ಲಾಗ್ ಮನ್ಪೆತ ಈ ಒಂಜಿ ಹಾಬಿ ಇಂಕ್ ಮನಸ್ಸು ಖುಷಿ ಕೊರೊಂದುಂಡು ಪಂಡ ಬಟ್ ಲಾಗ್ ಮಲ್ಪೆರೆ ಸ್ಟಾರ್ಟ್ ಮನ್ಪುನವೇ ಒಂಜಿ ಮಲ್ಲ ಪ್ರಾಬ್ಲಮ್ ದಾಯಿಗೆ ಬೋಡು ಇಂಚಾಪುನ ಸೊ ಅವು ಒಂಜಿ ಮಲ್ಲ ನಮಕ್ ಪ್ರಾಬ್ಲಮ್ ಆತ್ನ ಪಂಡ ಡಿಪ್ರೆಷನ್ ಆಯರ ಕಾರಣದಾದ ಇನ್ನ ಲಾಗ್ ಮನ್ಪೆರೆ ತುಂಬ ಇಂಕೊಂಜಿ 2 ಮೆಸೇಜ್ ಬತ್ತಿತ್ತು ನಮಕಿತ್ತು ಲಾಗ್ ಸ್ಟಾರ್ಟ್ ಮನ್ಪುನವೇ ಮಲ್ಲ ಅದ ಮಂಡೆ ವೆಚ್ಚ ಅಂದು ಏರ್ ಕೊಡ್ತೀನಿ ಪಂಡ ಮಕ್ಕಳು ಪಂಡ ಒಂಜಿ ವರ್ಷ ಕರೆಂಟ್ ಸತ್ಯ ಅನಿತದೆ ಕರೆಂಟ್ ಹತ್ತಲಿ ಅಂಕಂತ ದಾಲ್ ಗೊತ್ತಿದ್ದಿ ಮತ್ತು ಯೂಟ್ಯೂಬೇ ಕಂಟಿನ್ಯೂ ಅನ್ಪಡ ಯೂಟ್ಯೂಬ್ ಏನು ಬಿಡ್ಪೇನ ಅಂದ್ಲ ಒಂದು ನಿಂಗೆ ಎನ್ನ ಇಲ್ಲದ ವಿಷಯ ಏನು ಪನ್ಪುನ ಎನ್ನಮ್ಮಲ್ಲ ದಾಲ ಪನ್ಪಿದ್ದೀರು ಸೊ ಬಾಕಿ ತಗಲೆ ಮಂಡೆ ವೆಚ್ಚ ಗೊಡ್ಚಿ ಅತ್ತೆ ಪನ್ಪೇನ ಅಕ್ಲ ಫ್ಯಾಮಿಲಿ ಇಲ್ಲ ಲಾಗ್ ಮನ್ಪನಾಗ್ಲಿ ಹೊಡ್ತಿ ಇತ್ತೀರು ದಾಲ ಅಂತರ ಪಿ ಜನಕ್ಲೆ ಎಂಚಿತ್ತನ ಪಾತಿರು ಇರತ್ತ ಬಗ್ಗೆ ಬಾಕಿ ತಗಲಿನ ಬಗ್ಗೆ ಅನಾವಶ್ಯಕವಾದ ಪಾತಿರ ಪೊತ್ತಿದ್ದಿ ಲಾಗ್ ಒಲ್ಲ ಎನ್ನ ಇಲ್ಲದ ವಿಷಯ ಏನು ಪನ್ಪನೇಡು ಇಂಕದಲ್ಲ ತಪ್ಪು ಅಂತ ತೋಜಿ ಅವಾಗ ಅಧಿಕ ಪ್ರಸಂಗ ಅನ್ಬೇಕು ಕೊಂಟ ಹೇ ಗಾಯ್ಸ್ ಎಂದಾದ ಇತ್ತೊಂದು ಡಿಪ್ರೆಷನ್ದ ವೀಡಿಯೋ ಮಂತೆ ಸೊ ಡಿಪ್ರೆಷನ್ದ ವೀಡಿಯೋ ಮಂತದ್ದು ಲಾಸ್ಟ್ ಮೂಮೆಂಟ್ಗನಾಗ ಯಾರು ಲಾಗ್ ಮಲ್ತದ್ದು ಎಂಕೆ ಒಂಥರ ಮನಸ್ಸು ಖುಷಿ ಅಂಡವ ಸೊ ಒಂದು ಈ ಒಂಜಿ ಹಾಬಿ ಉಂಡತೆ ನಾ ಯೂಟ್ಯೂಬ್ ಲಾಗ್ ಮಲ್ಪೆತ ಈ ಒಂಜಿ ಹಾಬಿ ಇಂಕ್ ಮನಸ್ಸು ಖುಷಿ ಕೊರೊಂದುಂಡು ಪಂಡ ಲಾಗ್ ಮಲ್ತನೆ ಇಂಕ್ ಖುಷಿ ಆಪುಂಡು ಬಂದು ಇತ್ತೇನು ಒಂಜಿ ಲಾಗ್ ಮಂತೆ ಡಿಪ್ರೆಷನ್ ಪೋಯಿನದ ಸೊ ಎಂಕ್ ಇತ್ತು ದಾದ ಒಂದು ಏನು ದಾಯಿ ಇಡಿಮಟ ಲಾಗ್ ಮಲ್ತಿದ್ದಿಂದು ಸೊ ಐನು ನಾನು ಕುಡೋರತುಯ್ಯ ಲಾಸ್ಟ್ ಮೂಮೆಂಟ್ ಇಡಿಯಾನು ಜಾಲಿ ಅದು ಪಾತಿರಿ ಒಂಚೂರು ಇಂಚ ಪಾತ್ರ ಅಂತ ಪಾತ್ರೆ ಏನು ಎದುರು ಯಾರೋ ಒಲ್ಲಿರಂದು ಫೀಲ್ ಮಾಡ್ತಂದು ಏನು ಪಾತ್ರ ನಿಪ್ಪನ ಸೊ ಲಾಸ್ಟ್ ಕನಗೆ ಏನೊಂಚೂರು ಖುಷಿ ಇಟ್ಟು ಪಾತೆ ಯವ ಸೊ ಇಂಥದ್ದು ಒಂದು ಅಪ್ಪನ ಏನೊಂಚೂರು ಲಾಗ್ ಮಲ್ತನ ಖುಷಿ ಆಪ್ ನಿಂಗೆ ಟೆನ್ಷನ್ ಮಂತ ನೋಡಿ ಮಂತೊಂದು ಇಪ್ಪೊಡು ಇಜ್ಜಿಂದು ಬಟ್ ಲಾಗ್ ಮಲ್ಪೆರೆ ಸ್ಟಾರ್ಟ್ ಮನ್ಪುನವೇ ಒಂಜಿ ಮಲ್ಲ ಪ್ರಾಬ್ಲಮ್ ದಾಯಿಗೆ ಬೋಡು ಇಂಚಾಪುನ ಸೊ ಅವು ಒಂಜಿ ಮಲ್ಲ ನಮಕ್ ಪ್ರಾಬ್ಲಮ್ ಆತ್ನ ಪಂಡ ಇತ್ತೆ ನಮ್ಮ ಬೇಜಾರಂತ ಇಂಪ ದಾಯಿಗೆ ಬೊಕ್ಕಡೆ ಇಂಚಾಪುನ ಅಂಚ ಇತ್ತೆ ಲಾಗ್ ತುಯ್ಯ ಪಿರ ಯಾನ್ ಮಂತಿನ ಲಾಗ್ ನೀ ಪಿರ ತುಯ್ಯ ಯಾನ್ ಒಂದು ಓನ್ ಮಂತ್ ಮಿಸ್ಟೇಕ್ ಆತಲು ಓನ್ ಮಂತ ಕಟ್ ಮನ್ಪುಡು ಬಂದು ಕೆಲವು ನಮ್ಮ ತುಳು ಬಾತಿರ್ನದ ಸೊ ಸರಿ ಕಟ್ಟಿ ಟಂಗ್ ಟ್ವಿಸ್ಟ್ ಆಪುಜಿ ಸೊ ಅಂಚಾದು ಅಲ್ಪ ಮಿಸ್ಟೇಕ್ ಉಂಡ ಇನ್ನು ಮತ್ತೆ ಕಟ್ ಮನ್ಪಡತಿ ಸೊ ಅವು ಮತ್ತೆ ಓನ್ ಮತ್ತೆ ಆತನಂದು ಇಂಚ ಜಸ್ಟ್ ತುಯ್ನ ಅವಾಗ ಎನ್ನ ಲಾಗ್ ತುತ್ತು ಎಂಕೆ ಖುಷಿ ಅನ್ಪಂಡ ಫಸ್ಟ್ ಇತ್ತನ ಒಂಥರ ಬೇಜಾರು ಲಾಸ್ಟ್ ಗನಗ ವಿಡಿಯೋ ಎಂಡಿಂಗ್ ಗನಗ ಎತ್ತು ಚೇಂಜಸ್ ಆಂಡ್ ಬಂದು ಪಂಡ ಫಸ್ಟ್ ಬೇಜಾಡಿತ್ತು ಲಾಸ್ಟ್ ಗನ ಒಂಚೂರು ಮೋನೆಡ್ ತೆಲಿಕೆ ಬರ್ತದೆ ಸೊ ಅಂಚ ಸೊ ಇತ್ತೆ ಹೆಂಗ್ ರಿಯಲೈಸ್ ಆಯ್ನದಾಯ್ತು ಪಂಡ ಎಂಕ್ ಇಷ್ಟ ಆಯ್ನ ಹಾಬಿ ಯೂಟ್ಯೂಬ್ ಲಾಗ್ ಮನ್ಪನ ಎಂಕ್ ಇಷ್ಟ ಆಯ್ನ ಹಾಬಿ ದಾದ ಪಂಡ ಯೂಟ್ಯೂಬ್ ಲಾಗ್ ಮನ್ಪನ ಸೊ ಐಡ್ದ ಹತ್ರ ಎಂಕ ಖುಷಿ ಉಂಡು ನಾಡ್ದು ಸೊ ಅಂಚಾದ ಯಾನಿ ಲಾಗ್ನ ಕಂಟಿನ್ಯೂ ಮಂತಂದಿಲ್ಲ ದಾದ ಪಂಡ ಇತ್ತೆ ನಮಕ್ ಲಾಗ್ ಸ್ಟಾರ್ಟ್ ಮನ್ಪಡತ್ತ ಇನ್ನಿಲ್ಲತ್ತೆ ಏನು ಲಾಗ್ ಮನ್ಪಡಂದು ಇತ್ತೆ ಒಂಜಿ ಡಿಪ್ರೆಷನ್ ಆಯರ ಕಾರಣದಾದ ಇನ್ನ ಲಾಗ್ ಮನ್ಪರೆ ತುಂಬ ಇಂಕೊಂಜಿ 2 ಮೆಸೇಜ್ ಬತ್ತಿತ್ತು ಸೊ ಐನ್ ತೂದು ಐಡ್ದೊಕ್ಕ ಯಾನೊಂಜಿ ಪಣ್ಣದ ಬುಡ್ಕ ಬಂದು ಇತ್ತೆ ದಾದ ಲಾಗ್ ಮಲ್ತು ಆಯ್ತು ಇತ್ತೆ ಇನ್ನಿತ್ತ ಲಾಗ್ ಏನು ಏಪ ಬಾಡ್ಬೇನಲ್ಲ ಗೊತ್ತಿಜಿ ಸೊ ಅಂಚಾದ ನಿನ್ನ ಲಾಗ್ ಮಲ್ಪನಲ್ಲತ್ತು ಸೊ ಆ ಮೆಸೇಜ್ ಇಡ್ದಾರ ಲಾಗ್ ಮಲ್ದಿನ ಸೊ ಥ್ಯಾಂಕ್ ಯು ಸೋ ಮಚ್ 2 ಜನಕ್ಕೆ ಸೊ ಏರಂದು ಮೆಸೇಜ್ ಅಂತನಾಗಲೇ ಗೊತ್ತಿಪ್ಪು ಪುದರಿ ಅನ್ನೊಂಚೆ ಮನ್ಪುಜಿ ಸೊ ಅಂಚಾದ ನಮಕಿತ್ತು ಲಾಗ್ ಸ್ಟಾರ್ಟ್ ಮನ್ಪನವೇ ಮಲ್ಲ ಅದ ಮಂಡೆ ವೆಚ್ಚ ಓಕೆ ಲಾಗ್ ಸ್ಟಾರ್ಟ್ ಮಾಡ್ತೀವಿ ಎಂಚೆಲ್ಲ ಮೇಂಟೈನ್ ಮಾಡ್ತಾರೆ ಅಪ್ಪು ಬಟ್ ಎಂಚ ಬಂಡ ಕೆಲವು ಸಿಚುವೇಶನ್ ಅಂಚೆಪ್ಪು ಒಂದು ಮಧ್ಯಾಹ್ನ ಮಟ್ಟ ನಮ್ಮ ಮೈಂಡ್ ಸೆಟ್ ಒಂಜಿಲೆಕ್ಕ ಇತ್ತನ ಮಧ್ಯಾಹ್ನದಕ್ಕ ಮೈಂಡ್ ಸೆಟ್ ಚೇಂಜ್ ಇಪ್ಪು ಪಂಡ ಮನುಷ್ಯನ ಅದ ಮನಸ್ಸು ಪನ್ಪನ ಚಂಚಲ ಮನ್ಪೆರತ ಅವು ಪಂಡ ಇತ್ತೆ ಇತ್ತಲೆಕ್ಕ ಬುಕ್ಕ ಇತ್ತಲೆಕ್ಕ ಆಡ್ದು ಬುಕ್ಕ ಇಪ್ಪುಜ ಸೊ ಅಂಚಾದ ಎಂಚಪ್ಪ ಅಂತ ಗೊತ್ತಿಜಿ ಬಟ್ ಎಂಕಿತ್ತೆ ಎನ್ನ ಲಾಗ್ನು ಹೊರ ತೂದು ಇತ್ತೆ ಮನಸ್ಸು ಖುಷಿ ಅದನ್ನು ಸೊ ಇತ್ತೆ ಲಾಗ್ನ ಕಂಟಿನ್ಯೂ ಅಂತಂದರೆ ಬುಕ್ಕದ ಎಂಕ ವಿಷಯ ಗೊತ್ತಿಜಿ ಸೊ ಚೂರು ಜಾಲಿ ಜೋಶ್ ಉಳಿತುಕ ಓಕೆನಾ ಅಂಚ ಆಯ್ತು ನನ್ನ ಕಜಿಪ ಹೊಡದೆ ಟೊಮೆಟೊ ಸಾರದ ರೆಸಿಪಿ ಬರ್ಜತಾ ಮಾತೆರೆಗಳು ಗೊತ್ತಿಪ್ಪು ನೀರು ಸಾರದ ರೆಸಿಪಿ ಸೊ ಗಂಜಿಡಿ ಕೇಳುಂಡು ಕಜಿಪ ಹತ್ರ ಹಿಡಿದಕ್ಕ ಇನಿ ಬರ್ಸ ಕಮ್ಮಿ ಹೊಡೆದೊಂಬು ರನಿದೊಂಬು ಸೊ ಈ ಒಂಚು ಲಾಗ್ ನಾನು ಏಪ ಬಾಡುವಂದು ಹೆಂಗಂತ ಗೊತ್ತಿಜ್ಜಿ ಪಂಡ ನಾನೆಲ್ಲ ವೀಡಿಯೋ ಎಡಿಟಿಂಗ್ ಏತು ಬಾಕಿಂಡತನ ಅವೇ ಡಿಪ್ರೆಷನ್ ಕೊಂಡು ಓಡಿಗೆ ಕೋಟ್ಸ್ ತೂಪುನ ಮೋಟಿವೇಶನಲ್ ವೀಡಿಯೋ ತೂಪುನ ಬೇಂಡು ಉದ್ದಾರ ಅವಡ ಅಂಚೆಂಚಂದು ಉದ್ದಾರ ಆಪುನ ಬೇಲೆನ್ ಮನ್ಪುಜಿ ಕೋಟ್ಸ್ ತುತ್ತು ಇನ್ಸ್ಪೈರ್ ಆಪುನ ಮಾತ್ರ ಆ ಗಳಿಗೆಡು ಹಿಡಿದು ಬುಕ್ಕ ಬೇರೆ ಬುಲಿಪುನ ಜೋರು ಟೆನ್ಷನ್ ಮನ್ಸಿನ ಬುಲಿಪುನ ಅಂಚಾತಡು ಸೊ ನಾವೇ ವೀಡಿಯೋನ ಕಂಟಿನ್ಯೂ ಅಂತಲ್ಲ ಲೇಟ್ದ ಈಗ ಇನ್ನೂ ಇಪ್ಪುನ ಇತ್ತೆ ಸೊ ತುಕ ಇನ್ನು ಏತ್ ಲಾಗ್ ಮಂತಾರ ಪಂಡ ಅತ್ತೆ ಮಾಡ್ಕ ಜೋಶ್ ಡಿಪ್ಪೆ ಸ್ವಾಮಿ ದೇವ್ರೆ ಗಾಯ್ಸ್ ಎಂಕೊಂಜಿ ಇಂದು ಕೊಡ್ತಿರೋದಲ್ಲಿ ಸೆಲ್ಫಿ ಸ್ಟಿಕ್ ಅಂದು ಏರ್ ಕೊಡ್ತೀನ ಪಂಡ ಒಂದು ಪೂರ್ಣನಿ ಇಲ್ಲ ಇರುತ್ತಾ ಸೊ ಆರು ಕೊಡ್ತೀನಿ ಏರ್ ಪಂಡ ಒಂದು ಕುಮಾರ ಪರ್ವತ ಚಾರಣ ಲಾಗಡಲ್ಲಿರ ಎಡ್ದಕ್ಕ ನಮ್ಮವರ ಫ್ರೋಸ್ನ ಬೋಟ್ಗೆ ಹೊರ ಪೋದಿತ್ತ ಪಂಡ ಪಿಜ್ಜಾ ತಿಂದನ ಒಂಜಿ ಲಾಗ್ ಉಂಡು ಸೊ ಐಟ್ ಉಲ್ಲೇರ ಅಕ್ಲರ ಆ ರೆಡ್ ಲಾಗ್ ಉಲ್ಲೇರ ಪೂರ್ಣ ಅನ್ನಂದು ಸೊ ಅಕ್ಲೆ ಎಂಕ್ ಟ್ರೈಪೋಡ್ ಆತ್ಲ ವರ್ಕ್ ಆಪುಂಡು ಸೆಲ್ಫಿ ಸ್ಟಿಕ್ ಆತ್ಲ ವರ್ಕ್ ಆಪುಂಡು ಸೊ ಒಂದು ಎಂಕ್ ಏನು ಲಾಗ್ಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಸೊ ಈ ಒಂಜಿ ಅದಾದ ಸೆಲ್ಫಿ ಸ್ಟಿಕ್ನ ಎಂಕ್ ಕಾರ್ ಕೊಡ್ತೀರಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಈ ಒಂಜಿ ಲಾಗದ ಮೂಲಕ ಇಂಚ ಮತ ಕತೆ ಸೊ ಅನ್ನಡೊಂಜಿ ಇತ್ತು ಇಂಚಿನವೇ ಅದಾದ ಟ್ರೈಪೋಡು ಸೊ ದಾದ ಪಂಡ ಐಟೊಂದು ಇಂಚ ಮತ್ತಿಜ್ಜಂಡು ಪಂಡ ಸೆಲ್ಫಿ ದೆಪ್ಪಲೆಕ್ಕ ಬಟನ್ ಉಂಡತ್ತ ಬ್ಲೂಟೂತ್ ಕನೆಕ್ಟ್ ಮನ್ನ ಸೊ ಇಂಚಿಜ್ಜಂಡು ಜಸ್ಟ್ ಟ್ರೈಪೋಡ್ ಮಾತ್ರ ಅವು ದಾದ ಪಂಡ ತನ್ನಷ್ಟಕ್ಕೆ ಇಂಚ ಬೆಂಡ ಪುನ ಅಂಚ ಮತ್ತ ಒಂದಿತ್ತುಂಡು ಅಂಚ ಅರ್ಧರ ಐಟ್ ಇಂಕ್ ದಾದ
ವೀಡಿಯೋ ಮನ್ಪರೆ ಸರಿ ಒಂದಿಜ್ಜನ ಹಿಡ್ದಕ್ಕೆ ಎನ್ನ ಬರ್ಡೇಗೆ ಒಂಜಿ ಮಲ್ಲ ಟ್ರೈಪಾಡ್ ತಿಕ್ಕಣದ ಗಿಫ್ಟ್. ಸೊ ಇಂದು ಎಲ್ಲಿಯ ಟ್ರೈಪಾಡ್ ನೇನು ಪರ್ಸ್ಡ್ ಪಂಡ ಸೈಡ್ ಬ್ಯಾಗ್ ಮಾತ ಪಾಡೊಂದು ಪೋಲಿ ಮಸ್ತ್ ಯೂಸ್ ಆವು ಉಂದಾಪುಂಡು ಪಂಡ ಉದ್ದೊಂದು ಈತುದ್ದ ಬರ್ಪುಂಡು ಹಿಡ್ದಕ್ಕ ಬೆಂಡಾಪುಂಡು ಇಂಚೆಲ್ಲ ಬೆಂಡಾಪುಂಡು ಇಂಚೆ ಬೆಂಡಾಪುಂಡು ಈತು ಬೆಂಡಾಪುಂಡು ಹಿಡ್ದಕ್ಕ ಇಂಚೆ ಬೆಂಡಾಪುಂಡು. ಸೊ ಈ ಒಂಜಿ ಟ್ರೈಪಾಡ್ ಹಿಂಗೆ ಕೊಡ್ತೀರಿ ಅವು ಮೊಬೈಲ್ ಒಂಚೂರು ಕ್ರಾಸ್ ಆದಿತ್ತಂಡು ಈ ಒಂಜಿ ಟ್ರೈಪಾಡ್ನು ಸೊ ಒಂಚೂರು ಮೊಬೈಲ್ ಕ್ರಾಸ್ ಆದಿತ್ತಂಡು. ಸೊ ಈ ಒಂಜಿ ಟ್ರೈಪಾಡ್ ನಿಂಗೆ ಕೊಡ್ತೀರಿ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ. ಮೊದಲೆಲ್ಲ ಪಂದೆ ಬಟ್ ಲಾಗ್ಡ್ ಒಂಚು ಪನ್ಕ ಅಂದಂಡು ಇಂಚ ಪನ್ನ ಬಕ್ಕದಾದ ಪಂಡ ತುಲೆ ಸ್ವಲ್ಪ ಕಂಡಿದ್ದ ಪಾಯಿಂಟ್ ಮಾತ ಪೋತುಂಡು ಗೋಡೆದ ಪಾಯಿಂಟ್ ಪೂರ ಇಂಚುಂಡು ಹೋಮ್ ಟೂರ್ ಮನ್ಪೊಡಿಗೆ ಮಕ್ಕಳಿಗೆ. ಅಯ್ಯೋ ದೇವ್ರೆ ಯಾನು ಮುರಡಿಗೆ ಅರ್ಧಡು ಪಂತೆ ಹೋಮ್ ಟೂರ್ ಏನು ಮನ್ಪೆ ಹೋಮ್ ಟೂರ್ ಮನ್ಪೆ ಮೇ 30 ಉಲಾಯಿನ್ ಬಂದೆ ಅನಿಡೆ ಮುಟ ಪಾಡ್ದಿಜಿ ವೀಡಿಯೋ ಬಂದಿತ್ತೇವ ದಾದ ಪಂಡ ಯಾನು 2 ವೀಡಿಯೋ ಮನ್ಪನಲ್ಲ ಹೋಮ್ ಟೂರ್ದ ಒಂಜಿ ವೀಡಿಯೋ ಆತನು ನಾನೊಂಜಿ ವೀಡಿಯೋ ಬರಂದೆ ಯಾನು ಆ ಲಾಗನ್ನ ಅಪ್ಲೋಡ್ ಮನ್ಪುಜಿ ಬಂದುಲ್ಲೆ. ಸೊ ಅವು ಸೆಕೆಂಡ್ ವೀಡಿಯೋಲ ಐನತ್ತು ಬೇಗ ಆಪುಂಡು ಈ ತಿಂಗಳು ಲಾಸ್ಟ್ ಮಿನಿ ಯಾವದನ್ನ. ಸೊ ಐನು ಹೋಮ್ ಟೂರ್ದ ವೀಡಿಯೋ ಪಾಡ್ನ ಮನತನಿ ಆ ವೀಡಿಯೋ ಪಾಡೋಡು ಪಂಪನ ಪ್ಲ್ಯಾನ್ ಉಲ್ಲೆ. ಸೊ ಹಿಂಗೆ ಒಂಚೂರು ಮರ್ಯಾದೆ ಇಲ್ಲದ ವಿಷಯ ಇಲ್ಲ ಅಂತ ಇಪ್ಪಪ್ಪನ ವಿಷಯ ಒಂಚೂರು ಮರ್ಯಾದೆ ಒಂಚೂರು ಜಾಸ್ತಿ ಉಂಡು. ಸೊ ಅಂಚಾದಿ ಆ ಒಂಜಿ ವೀಡಿಯೋ ಆಯಾರನ್ನು ಕಾತೊಂದಲ್ಲ. ಸೊ ನೆರೊಡ್ತೀಯಲ್ಲ ದಮ್ಮಯ್ಯ ಅಂಚ ಪಾಡುವೆ ತುಲೆ ಇಂಕಲ್ಲ ಪೈಂಟಿಂಗ್ ಮಾತ ಪೋತುಂಡು ಅಲ್ಲೊಂಚೂರು ಬಲ್ಚಂಡು ಮಗ ಅಲ್ಲ ಮತ್ತೆ ಎಂತ ಹಚ್ಪಾವೆ ಹೋಮ್ ಟೂರ್ ಲಾಗಟ್ ಉಂಡು ತುಲಿ ನಿಕ್ಲು ಎಂಚ ಎತ್ತು ಖರಾಬ್ ಆತುಂಡು ತುಲಿ ನಿಕ್ಲ ಅಂಚ ಈ ಒಂಜಿ ಟ್ರೈಪಾಡ್ ಕೊಡ್ತೇವೆ. ಥ್ಯಾಂಕ್ ಯು ಅಣ್ಣ. ಬಕದ ನನಗೆ ಕಜಿಪ ಹೊಡು ಗೈಸ್ ಕಜಿಪ ಮಂತದ ಅರ್ಪ ಇತ್ತಿದ್ದಲ್ಲ ಏನೇತ್ತು ಜೋಶಿ ಇಡಲೆ ಲಾಗ್ ಸರ್ ಮಂತದ್ದು ಎಲ್ಲೆಲ್ಲ ಇಂಚನೆ ಮನಸ್ಸತ್ತನೆ ಯಾರು ದೇವ್ರೆ ಇಂಕೆ ಎಲ್ಲ ಸಬ್ಸ್ಕ್ರೈಬರ್ನಾಗ ಮೋಟಿವ್ ಮಲ್ಪಂತೆ ಬೋಡ ಅಂದು ಅಕ್ಲ ಪನ್ನಾಗ ಜೀವಾಪನ ಬುಕ್ಕೊಂಜಿ ಏನೋ ಸಬ್ಸ್ಕ್ರೈಬರ್ ಪಂತಿರ ಒಂಜಿ ಚಾಲೆಂಜ್ ವೀಡಿಯೋ ಮನ್ಪೆರ ಅತ್ತ ಬಾಕಿದಕ್ಲ ಪಂತಿರ ಬಟ್ ಮಕ್ಳು ಪಂಡು ಒಂಜಿ ವರ್ಷ ಕರೆಂಟ್ ಸತ್ಯನೇ ತುದೆ ಕರೆಂಟ್ ಹತ್ತುಂಡು ಒಂದು ಪಂಡ ಒಂಜಿ ಚಾಲೆಂಜ್ ಕೊಡ್ತಿರು. ಸೊ ನಾನು ಇಡೇ ಮುಟ ಮಂತಿಜ ಪರ್ ಮಸ್ತ್ ವೇಜ್ ಅಟ್ಲಿರು ಅಂಡ ಒಂಜಿ ಚೂರು ಕೋಪಾಡು ಪಾತಾರಂದೆ ಏದಾಗ ಮನ್ಪಾರು ಸೀಸ್ ಏಪ ಮನ್ಪಾರು ದಾನೆ ಸೀಸ್ ಮಲ್ಜರು ಅಂಚಗೆ ಏನೋ ಒಂದು ಇಲ್ಲಿರು ಇತ್ತ ಬಾಕಿದಾಗಲೇ ಅಂಡ ಬಲೊಂಜಿ ಮಟ್ಟು ಬಲೊಂಜಿ ಮಲ್ಲ ಲಾಗರ್ ಬಲೊಂಜಿ ಪನ್ನೇನು ಮನ್ಪೆರ ಅಪ್ಪುಜಿ ಅಂಚೆಂಚ ಏನದು ಬೇರು ಬಟ್ ಯಾರು ಒಂಜಿ ವರ್ಷ ಇರ್ದಕ್ಕೆ ಒಂಜೇ ಲೆಕ್ಕ ಪಾತಾರಂದಿಲ್ಲ ದಾನೆ ಮಂತಿಜರು ಮತ್ತ. ಸೊ ಮಲ್ಪೊಡು ಗೈಸ್ ಫಸ್ಟ್ ಏನು ಎಕ್ಸಾಮ್ ಒಂಜಿ ಕರಿಯಾಡು ಐಡ್ದಕ್ಕ ಜಾಬ್ ತಿಕ್ಕಿಬೇಕು ದಾದಾಪನ ಗೊತ್ತಿಜಿ ಜಾಬ್ ತಿಕ್ಕೊಂಡ ನಾನೇ ಬರಟ್ ದಾದುಂಡು ಇಂಕಂತ ಹಿಂಗೆ ದಾಲ್ ಗೊತ್ತಿಜಿ ಮತ್ತು ಯೂಟ್ಯೂಬೇ ಕಂಟಿನ್ಯೂ ಅನ್ಪಡ ಯೂಟ್ಯೂಬ್ ಏನು ಬಿಡ್ಪೇನ ಅಂದ್ಲ ಒಂದು ಇಂಕ ಪಂಡ ನನ್ನ ಬಿಸಿ ಅಂಡ ಯೂಟ್ಯೂಬ್ ಮನ್ತ್ಲೆಕ್ಕನಿ. ಸೊ ಹೆಂಗಂಜಿ ಪನ್ನಿ ಯೂಟ್ಯೂಬ್ ಮನ್ಪೊಡ ಕಂಟಿನ್ಯೂ ಮನ್ಪೊಡ ಬರ್ಚ ಬಂದು ಓಕೆನಾ ದೊಂಜಿ ತುಲೆ ತಿಕ್ಕಂಡು. ಓಕೆ ಗೈಸ್ ಏನನ ಇದು ದಾದ ಕಜಿಪ್ ಮನ್ಪೆ ಗೈಸ್ ನಮ್ಮ ನೀರು ಟೊಮೆಟೊ ಸರ್ ರೆಡಿ ನಾನು ಪುನಃ ಗಂಟೆ ರಡ್ಡಂಡು. ಹೇ ಗಾಯ್ಸ್ ನಮಗೆ ಆಪದಿಲ್ಲದಾಗಲ ತುಲೆ ಫ್ರೂಟ್ಸ್ ಕೊಡ್ತೀರು ಒಂಜಿ ಕುಕ್ಕು ಹಿಡ್ದಕ್ಕ ರಡ್ಡು ಪುಳಿ ಕೊಡ್ತೀರು ಹೇ ಗಾಯ್ಸ್ ಇಂಕ ಮಧ್ಯಾಹ್ನದಕ್ಕೆ ಲಾಗಿ ಮಂತರ ಗಾಜವ ಕೊಂಡ ಒಂಥರ ಟೆನ್ಷನ್ ಅಂತ ಒಂದಿತ್ತು ಬೇರೆ ಟೆನ್ಷನ್ ಅಂತ ಒಂದಿತ್ತೆ ಹಿಡ್ದಕ್ಕೆ ಒಂಚೂರು ಮೊಬೈಲ್ ತೆಗಿಬೇಕು ಎಡಿಟ್ ಅಂತಾರೆ ಕುಲ್ಲೆ ಎಡಿಟ್ ಮಂತದ್ದು ಐಬೇಕು ಒಂಚೂರು ಸಮಾಧಾನ ಅಂದು ಇತ್ತೆ ಆಪದಿಲ್ಲಡಿ ಅಮ್ಮ ಪೋದಿತ್ತೀರು. ಸೊ ಒಂಚ ಅಲ್ಪ ಕುಕ್ಕು ಮತ್ತು ಕಳ್ಪುಡಿ ಕೊಡ್ದು ಒಂಚ ಕುಕ್ಕು ನೋಡಿತ್ತೆ ಬುಕ್ಕದನ್ನ ತೆಲಕಾಯಿ ಒಂಚ ಮುಳ್ಕಲ ಅನ್ಪುಡು ಕುಕ್ಕಡ್ಡು ಚೋಳಿಲಿಂದ ಅಂಚೆ ಕೈಪುಣ ಚೋಳಿದ ತಿನ್ನೋಡು ಬಟ್ ಎಂಚೋರು ಮಲ್ಲ ಕಾಂಪೈತಾ ಅಂಚ ಅಡಿಗಿಂದ ಬುಲ್ತದು ಇಲ್ಲೇನಾರು ಪಡೆದಿತ್ತೆ ಪೋತನು ಆರ್ತು ಬುಲ್ತದೆ ಮಧ್ಯಾಹ್ನ ಕೊಂಚ ಬುಲಿ ಪುನಃ ಬೇರೆ ನಂದು ಮಂಡೆ ಕಾಲ ಪುಂಡೆ ನಿಲ್ಲಲಿತ್ತನ ಹೊರ ಪೋದ್ ಮನ್ಸು ಮಾತ್ರೆಗಳು ಇಲ್ಲದೆಲ್ಲ ಕಾತಿಪ್ಪು ಜೊತೆ ಜೈಲಿರ್ದ ಕಡೆ ಆತಿಪ್ಪು. ಸೊ ಕೆಲದಕ್ಕೆ ಪನ್ಪರು ಎಲ್ಲ ಲಾಗಡ್ ಮತ್ತೆ ಪನ್ಪಾಯ್ತಾ ಈಗ ಅಧಿಕ ಪ್ರಸಂಗ ಇಲ್ಲದ ವಿಷಯ ಅನ್ಪುರದ ಆಯ್ ಬಂದು ಮಾತು ಇಲ್ಲದ ವಿಷಯ ಪನ್ಕೊಂಡು. ಸೊ ಯಾನು ಬೇತಕ್ಲ ಇಲ್ಲದ ವಿಷಯ ಪಾತಿರೊಂದಿಜ್ಜಿ ಎನ್ನ ಇಲ್ಲದ ಎನ್ನ ಬಗ್ಗೆ ಏನು ಪಾತಿರ ಇಪ್ಪನ ಬಾಕಿ ತಕ್ಲ ಇಲ್ಲದ ವಿಷಯ ಪಾತಿರ್ನಂಡ ಹೆಂಗೆ ದನ ಪನ್ನೊಲಿ ಎನ್ನ ಇಲ್ಲದ ವಿಷಯ ಯಾನು ಪನ್ಪುನ ಎನ್ನ ಅಮ್ಮಲ ದಾಲ ಪನ್ಪಿದ್ದಿರು. ಸೊ ಬಾಕಿ ತಕ್ಲೆ ಮಂಡೆ ಹೆಚ್ಚು ಬೊಡ್ಚಿ ಅದೇ ಪನ್ಪ ನಾನು ಪಂಡ ಅಜ್ಜಿಲ ಸೈಡ್ ಒಂಜಿ ಜನ ಪಂಡೊಂದಿತ್ತು ನಾವು ಏನೋ ಚಿಕ್ಕಿ ಪಂಡೇರ ಹೇಟ ಇಂಚೆ ಪನ್ನೊಂದಿತ್ತೇರೊಂದು ಪಂಡ ಎನ್ನ ಬಗ್ಗೆ ಪನ್ನತ ಎನ್ನ ಚಿಕ್ಕಿ ತಾನೆ ನಾನು ಬಿಡ್ತು ತೋರ್ಪಿದ್ದಾರೆ ಅಂಚ ಪಂಡೇರು ಚಿಕ್ಕಿ ಅವು ಚಾಡಿಂದ ಆಪುಜಿದ್ರು ಅಂಡ ಎನ್ನ ಚಿಕ್ಕಿಗಳ ಇಷ್ಟ ಆಯ್ತು ಅಂಚ ಪನ್ನವು ಎನ್ನ ಚಿಕ್ಕಿ ಸಪೋರ್ಟ್ ಇಲ್ಲರು. ಸೊ ಯಾಕೆ ದಾಯಿ ಬಿಡಿತ್ತದ ಯಾನು ಎನ್ನ ಇಲ್ಲದ ವಿಷಯ ಅಂತ ಬುಕ್ಕ ಲಾಗ್ ಮಲ್ಪನೆ ಅಂಚ ಪನ್ನ ಇತ್ತೀರು ಅಕ್ಲ ಫ್ಯಾಮಿಲಿ ಇಲ್ಲ ಲಾಗ್ ಮಲ್ಪನಾಗಲಿ ಹೊಡ್ತಿ ಇತ್ತೀರು ಆ ಟೈಮಡು ಇತ್ತೆ ಗೊತ್ತು ಚಿಂಡ ಇಜ್ಜ ಅಂದ ಚಾನಲ್ ಬಟ್ ಅವು ಮತ್ತಕ್ಲೆ ತೋಜ್ಜಿ ಯಾನು ಮಂತನೂ ಪಕ್ಕ ತೋಜಿ ದಾನ ಅಂತರ ಜನಕ್ಲೆ ಎಂಚಿತ್ತನ ವಾತಿರ್ವಿರತ
ಪೂಜೆಲೊಂದು ಅಡ್ಡಾರ ನಮ್ಮೆಲ್ಲದವೇ ದೋಸೆ ತೂತಾದಿಪ್ಪು ಬಾಕಿ ತೆಕ್ಕನೆ ಇಲ್ಲದ ದೋಸೆ ಪೊದ್ದು ತೂಪೇರು ಏತು ಹೊಟ್ಟೆ ಉಂಟು ಯಾಂದಲಕ್ಕ ಎನ್ನ ಸುದ್ದಿ ಪಾತ್ರ ಯಾನ್ ಅಕ್ಕನ ಸುದ್ದಿ ಪಾತ್ರ ಅಂತ ಕೊಡ್ತಿದ್ದೆ ಯಾನ್ ಎನ್ನ ಬಗ್ಗೆ ಎಣ್ಣೆ ಇಲ್ಲದ ಬಗ್ಗೆ ನೀವು ಅನ್ನೊಂದುಲ್ಲೆ ಏನಾನು ಏನೇ ಮಕ್ಕರ್ ಮಂತಂದ್ರೆ ಬಂಡ ಮಕ್ಕರ್ ಬಂಡ ಯೋಗಿನಗ್ಲೇ ಪ್ರಾಂತಿ ಅವು ಫ್ರೆಂಡ್ಶಿಪ್ ಅಕಲ್ದಾಲ ಎನ್ನು ನಾಲೆಜ್ಜಿ ಫ್ರೆಂಡ್ಶಿಪ್ ಮಕ್ಕರ್ ಇಜ್ಜಂಡ ಯಾವ್ದಾಡ ಅವು ಇಪ್ಪುಂಡು ಮುಗ ಅಗ್ಲಿಗಳದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅಕ್ಕಳು ನಾನು ಎಂಚೆಂಚನ ಬಂತಾರೆ ಯಾನ್ ಅಕ್ಲೇನು ಎಂಚೆಂಚನ ಬಂತಾರೆ ಅವು ಫ್ರೆಂಡ್ಶಿಪ್ ಅಡಿ ಮುಗಿನು ಬಟ್ ಬಾಕಿ ಒಂದು ಬರ್ಚಂದೆ ನಾನು ಅವಡು ಅಂಚೆ ಮತ್ತೆ ಅಂದ ಅಲ್ಲಿಡೆ ಮಟ್ಟ ಮಲ್ತಿದ್ದಿ ಮುಗ ಬಾಕಿ ಬಗ್ಗೆ ಅನಾವಶ್ಯಕವಾದ ಪಾತ್ರ ಪೊತ್ತಿದ್ದಿ ಲಾಗಿಡು ಅವಡು ಒಲ್ಲ ಎಣ್ಣೆ ಇಲ್ಲದ ವಿಷಯ ಯಾನ್ ಪಂಪನೇಡು ಇಂಕದೆಲ್ಲ ತಪ್ಪು ಅಂತ ತೋಜ್ಜಿ ಅವಾಗ ಅಧಿಕ ಪ್ರಸಂಗ ನಾನು ಕೊಂಟ ಅದಾ ನಂತೆ ಕರೆಂಟ್ ಇಜ್ಜ ನಂಚೆ ಅಂತಿದ್ದೆ ಇವತ್ತು ಲಾಗ್ ಮಂತನ ಬುಕ್ಕ ಲಾಗ್ ಮಲ್ಪರ ಎಕಡ್ದಾರ ಪಾತಿರಲ್ಲ ಅಂತ ಇಜ್ಜಾಂಡು ಕಜ್ ಬಾಯಿ ಬುಕ್ಕ ಲಾಗ್ ಮಲ್ತು ಇಜ್ಜಾಂಡದ ಬುಕ್ಕ ಮೊಬೈಲ್ ಚಾರ್ಜಲ್ಲಿ ಇಜ್ಜಾನು ಕರೆಂಟ್ಲಿ ಇಜ್ಜಾಂಡು ನೆನೆತ್ತು ಜೋರು ಬುಲಿಪ್ನವೆ ಬೇಲೆ ಫುಲ್ ದಾಯಿ ಐದೇನಾರು ಪೋತು ಗೊತ್ತದಿ ಬುಲಿಪ್ನವ ಅಂತ ಕಣ್ಣು ಮತ್ತೆ ತುನ ಕೆಲವದಕ್ಕೆ ಅಂದಾಜಿ ಹಾಕೊಂಡು ಕಣ್ಣು ಮತ್ತೆ ತುನ ಕೆಲವದಕ್ಕೆ ಅಂದಾಜಿ ಹಾಕೊಂಡು ಮುಂಚ ಇದ್ದಾನೆ ಉಲಾಯಿ ಪೋಪೆ ಕೈ ಬಚ್ಚುಂಡು ಪಂಜಿಗೆ ಇಟ್ಟು ಬತ್ತು ಒಂದು ಗೈಸ್ ಯಾನ್ ಮುಲ್ಪ ಪೆಳಕಾಯ್ದ ಮುಲ್ಕ ಮಲ್ಪ ರೆಡಿ ಮಂತದೆ ಪೆಳಕಾಯ್ದ ಅಪ್ಪಂ ಎಂಚುಂಡು ಪಲ್ಲೆವಾ ಗೈಸ್ ಮುಲ್ಕ ರೆಡಿ ಡೆಗ್ ಲಾಗ್ ಎಂಡ್ ಮನ್ಪುಗ